ನಮಸ್ಕಾರ ಮಾತೆರೆಗ್ಲ. Welcome back to Deeksha's new vlog. Guys, ಅಂದೆ ಪಿರವಡ್ ತೋಜುವೆರೆ. ಕಂಬ ಪಾಸ. ನಡುಟು ಅಂತ ಸ್ಟಾಪ್ ಮಲ್ಪೊಡಂಡೆ. ನಮ್ಮೇರ್ ಕುಟ್ಟಿಯರ್ ಎಂಕಲ್ಪ ಕಮ್ಮ ಉಂಡು ತೂಲ ಪಾಸ್ ಆಪುಣ ಗಾಡಿ ಬಂದು. ನೆ ಪಿರವಡ್ ಎಂಕಲ ಭೂವಿ ಅಕ್ಕ ಕುಲ್ದೇರು. ದೂರ ಪೋಪಿನಿ ನಮ್ಮ ಆ ಬಲ್ಲೆ ಜೋರುಡು. ಯಬ್ಬಾ, ಪಾಪ ಕೊಂಡಾಗ ಸ್ವರನೆ ಬರೋಂತಿಜ್ಜಿ. ಮಂಜೇಶ್ವರಕ್ಕೆ ಪೋಂದುಲ್ಲ ಎಂಕಲ ಅಜ್ಜಿಲ್ಲಗ್, ಬುವಿನ ಪಿಜ್ಜಿಲ್ಲಗ್. ಇನ್ನು ಅಜ್ಜಿಲ್ಲಗ್ ಪೋಂದುಲ್ಲ ಮಂಜೇಶ್ವರಗ್. ಪೊಪ್ಪನ ಅಮ್ಮನಿಲ್ಲ. ಮಂಜೇಶ್ವರಡು ಒಲ್ಪ ಪಂಡ ಕಡಂಬಾರು, ಹೊಸಂಗಾಡಿ ಕಡಂಬಾರು ಅಂಚಿ. ಪುಯ್ ಎಂಗ್ ಒಂಜಿ ಮೇಟ ಅಮ್ಮೆರೆಗ್ ಡೈರೆಕ್ಷನ್ ಕೊರ್ರುಂಡು, ಒಲ್ಪ ಕಮ್ಮು ಉಂಡು, ಒಲ್ಪ ದಾದುಂಡು ಬಂದು. ಅಂಚ ಅಂದೆ ಈ ಸೈಡ್ ಎನ್ನ ಮಮ್ಮಕ್ಕುಂಡೆ ಮಮ್ಮಿ ಬೊಕ್ಕ ವಾಮಂಜೂರುಡಿತ್ತ ಅಕ್ಕನಕ್ಲೇನ್ ಅಕ್ಕಲ್ನ ಕಿನ್ನಿನ್ಲ ಪಿಕ್ ಮಲ್ಪೆರುಂಡು. ಆ್ಯಂಡ್ they driving seated ವಿಶ್ವೇರ್ ಕುಲ್ದೇವ್ ಅಮೀರ್. ಅಮೀರ, ಹ್ಞೂ, ನಮಸ್ಕಾರ. ಹೆಚ್ಚ ಮಾತಾಡ್ಲಿಕ್ಕೆ ನಂದು ಎತ್ತಾಕು ಇರ್ಬಿದೆ. ನಾನು ಮಲ್ಲೆ ಜಾರ್ ಪರ್ಫೆಕ್ಟ್ ಡ್ರೈವರ್ ಅದೇ. ಆ್ಯಂಡ್ ಎಂಕುಲು ಮಂಜೇಶ್ವರಗ್ ದಾನೆ ಪಂಡ ಎನ್ನ ದೊಡ್ಡನ ಕಾರ್ಯ ಉಂಡು. ಅಂಚಾದ ಎಂಕುಲು ಪೋಂದುಲ್ಲ. ಒಂಜಿ ವರ್ಷದ ಕಾರ್ಯ ದೊಡ್ಡನ. ಪಪ್ಪನ ಅಮ್ಮನ ಎಕ್ಸ್ಪೈರ್ ಆದ 1 ಇಯರ್ ಆಂಡಾರು ತೀರ್ದು. ಅಂಚಾದ ಪೋಂದುಲ್ಲ ಎಂಕುಲು. ಬೊಕ್ಕ ಎಂಕ್ಲೆ ಕಡೆ ಪೋಪುನ್ ಪಂಡಲ್ಲ ಇಸ್ತದ ಪಂಡ ಎಂಕುಲು ಇಯರ್ಲಿ ಪೋಪುನತೆ ಮುಲ್ಪ. ಇಯರ್ಲಿ ಪಂಡ ದುಂಬು ಪೋಂದಿತ್ತ ಸ್ಕೂಲ್ ಪೊರೊಪ್ಪುನಾಗ. ಯಾನ್ ಕಮ್ಮಿ, ಎನ್ನಕ್ಕ ಪೋಂದಿತ್ತಲು. ಅಂಚಾದ ಪ್ಲೇಸ್ ಪೂರ ಶೋಕ್ ಅಲ್ಪ ನಿಕ್ಲೆಗ್ ತೂಯರೆ. ಬೊಕ್ಕ ದಾದನ ಎಂಕಲ್ತ ಜನಕುಲ ಆಂಟಿನಕುಲು ಪೂರ ಮಸ್ತ್ ಇಷ್ಟ ಎಂಕಾಕುಲು, ಎಡ್ಡೆ ಆಕುಲು ಮಸ್ತ್. ನೇ ಮೇಡಮ್ ತುಲೆಗೆ ಮುಲ್ಪ ಟೀಚರ್ ಕುಲ್ಲಿನಿ. ನಮಸ್ತೆ ಟೀಚರ್. ಐಸ ಬೇರೆ ಮಾತ್ರ ದಾದನ ಚಪ್ಪೆಡುಗುಲು ಅಂದೆ ದಾದೆ ಬಂಗಾರು ಬೊಕ್ಕದನ್ನ ಚಪ್ಪೇರು. ಅರೆ, ಅಲ್ಲಿಗೆ ಏಸಿ ಪಾಡಿಜೇರಿಗೆ ಅಂಚ ಪಿಟ್ಟಾಸಿ ಪಿಟ್ಟಾಸಿ ಅಮ್ಮೇರಿ ಏಸಿ ಪಾಡೊಂದಿಚ್ಚೇರು. ಅಣ್ಣ ದಾದ ಕೂತನೆ ನ್ಯಾಚುರಲ್ ಗಾಳಿ ಉಂಡತೆ ಎಂಕ್ ಲೈಕ್ ನ್ಯಾಚುರಲ್ ಗಾಳಿ ಪಂಡ ಏಸಿ ಪಾಂಡ ಒಂಥರ ಶೀತ. ವಾಮಿಟಿಂಗ್ ಬತ್ತಿಲ್ಲ ಕಾಪುಂಡು ಬಾಬಗ್. ಓಲು ಇತ್ತೆ ನಮ್ಮ ಪಿದಡ್ನ ಮಾತ್ರ ಇಲ್ಲಡು. ನನ್ನ ಕಿನಿನಾಕ್ಲೆ ಪಿಕ್ ಮಲ್ಪೊಡು. ಬಸ್ ಸ್ಟ್ಯಾಂಡ್ ಅಲ್ಪ ಉಂತೊಂದೇರಿಗೆ ಓಮಂಜೂರು ಬತ್ತುನು ಮೂಲು. ಕಿನ್ನಿಲ ಆಯ್ ಕಿನ್ನಿ. They ಕಿನ್ನಿ ಬತ್ತೀನಿ. ಕಿನ್ನಿ ಇವ್ರು ಪಲ್ಲೆ ಆಯ್. ಆ ಮೇಡಮ್ ನಮಸ್ತೆ. ನಮ್ಮ ಇತ್ತೊಂಜಿ 12:30 ಅನ್ನಾಗ ಮಂಜೇಶ್ವರ ಹೊಸಂಗಡಿ ಅಂಚ ರೀಚ್ ಆವ ಅದೇ. ಮಮ್ಮಿ ಖುಷಿ ಆಪುಂಡು. ಅಕ್ಕ ಖುಷಿ ಆಪುಂಡ ಪಾರ ಅಜ್ಜಿಲ್ಲಗ್? ಮೊಲ್ದು ಪೊಂದು ಕೊಲೊಂದಿತ್ತಲ್ಲ ಅಕ್ಕ ಅತಯ. ಚಿಕನ್ ಅಕುಲು ಪೂರ ಒಪ್ಪುನಾಗಿತ್ತೆ. ಚಿಕನ್ ಅಕ್ಲೆ ಪೂರ ಮದಿಮೆ ಪೂರ ಆತನತೆ. ಸೊ ಸಪ್ರೇಟ್ ಸಪ್ರೇಟ್ ಉಲ್ಲೇರು. ಅಜ್ಜಿಲ್ಲಡಿತ್ತ ಅಜ್ಜ ಉಲ್ಲೇರು, ಬೊಕ್ಕ ಚಿಕ್ಕ ಉಲ್ಲೇರು. ಅವೆಲ್ಲಡಿ ಈ ಸೈಡ್ ಆಂಟಿನ ಇಲ್ಲುಂಡು. ತೋಷ್ಪವೆನಿಕ್ಲೆಗೆ ನಿನ್ನ ಅಜ್ಜಿಲ್ಲನು. ನಂತೂರು ಬತ್ ರೀಚ್ ಆಯ. ಅಂಡ ನಂತೂರು ದಲ್ಪ ಟ್ರಾಫಿಕ್. ಕಿನಿ ನಂತೂರು ಫುಲ್ ಟ್ರಾಫಿಕ್. ಈ ಎನ್ನ ಅಮೇರೆಗುಂಡತೆ ತಾಳ್ಮೆ ಪನ್ಪುನ ಚೂರ್ಲೇಜಿ. ಒಂಚೂರು ಟ್ರಾಫಿಕ್ ತಿಕ್ಕೆರೆ ಜರಿ ಪೋಪುಜಿಯ ಗಾಡಿ ಪೋಪುಜ ಪನೊಂದು ಪೋಪುಜ ಕ್ಲಿಯರ್ ಆಪುಜ ಪೋಪುಂಡು. ನಮಕ್ ಇಂಚಿ ಸೈಡ್ ಪೋಯರೆ, ಈ ಸೈಡ್ ಪೋಯರೆ ತೊಕ್ಕೊಟ್ಟದಂಚಿ ಟೋಲ್ ಗೇಟ್ ಕೈತಲ. ಪತ್ರ ಪಂಡ ಪತ್ರ ಬಿರೌಂಡು ಟೋಲ್ ಗೇಟ್. ಎಂಕ್ಲ ಕಿನ್ನಿನ ಕಾಮಿಡಿ ಉಂಡು. ಈ ಗಾಡಿಲೇನು ಪೂರ ತೂದು ಏತ್ ಇಲ್ಲು ಬಿಲ್ಡಿಂಗಾ ಬಿಲ್ಡಿಂಗ್ ತೂದು. ಅಂಡ್ ಕುಡ್ಲಾರ್ದು ನಮ್ಮ ಇತ್ತೆ ಟೋಲ್ ಗೇಟ್ ಪಾಸ್ ಆದ್ ಕೇರಳಗ್ ಪೋಂದುಲ್ಲ. ನನ್ನ ರೋಮಿಂಗ್ ಸ್ಟಾರ್ಟ್ ಆಪ್, ರೋಮಿಂಗ್ ಆಪುಂಡು ಎನ್ನ ಸಿಮ್ ಪೂರ. ಅದೇ ಅದೇ ನನ್ನ ಕೇರಳ ಮಗಿ. ಲಾಟ್ರಿ ಬೇಡ. ಇದೆ ಲಾಟ್ರಿ ತುಲೆ ತುಲೆ ಬಂದು ಎಂಕ್ ನಿಕ್ಲೆಗ್ ಸಾರಿ, ಲಾಟ್ರಿ ದಕ್ಲೆ ತೋಷ್ಪಾರ ಒಂದಿಜ್ಜಿ. ನಮ್ಮಿರು ಓವರ್ ಸ್ಪೀಡ್ ಪೋಂದುಲ್ಲೇರು ಅಮ್ಮ ಸರ್, ಲೇಟ್ ಆಂಡಿಗೆ. ಅಂಚಾದ ಎಂಕ್ ತೋಷ್ಪಾರ ಒಂದಿಜ್ಜಿ. ಎನ್ನ ಅಕ್ಕದಾಗ ಲಾಟ್ರಿ ತೋನ್ನ ಸ್ಕೀಮ್ ಉಡುಲ್ಲ. ಲಾಟ್ರಿ ತೋನ ಅಲೆ. ಬಣ್ಣ ಮಾತಾಡಲಿ. ಬನ್ನಾಗ ಲಾಟ್ರಿ ಏನಿಕ್ಲೆ ಬನ್ನಾಗ ತೋಷ್ಪಾಯ. ಓಕೆ, ಲಾಟ್ರಿದ ಉಪದ್ರ ಉಪದ್ರ ಗಿನಿ. ಉಪದ್ರ ತೂಲಲ್ಲ ಅಲ್ಲ ಅಲ್ಲ ಅಲ್ಲ, ಅಮ್ಮ ಪುರ್ಲತ್ತಿಗೆ ವ್ಯಾಗೆ ಅಲ್ಲ, ಅಕ್ಕ ಪುರ್ಲತ್ತಿಗೆ ವ್ಯಾಗೆ ಅಲ್ಲಿ ಒಟ್ಟಿಗೆ ಪುರ್ಲಿಗೆ ಎಂಕ್ಲ ಕಿನ್ನಿನ ಉಪದ್ರ. ಎಂಕುಲು ಇತ್ತೆ ಬೊಕ್ಕ ಬನ್ನಗ ಅಂಡ ಬೇಕಲ್ ಪೋಟು ಪೋಡುಂದುಲ್ಲ. ಚೂರು ಇದು ಪಾಡ್ಬೇಕು ಇದನ್ನ ಕೇನಂದು ಯಾನ್ ಪಾತಿರ್ನ ಕೇನಂದು. ಎಂಕುಲು ಉಂಡತ್ತೆ, ಮೊಕುಲು ಕೈ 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 ಅಂತ ಒಂದುಲ್ಲೇರು ಬಿರೌಡ್ಲ. ಬನ್ನಾಗ ಬೇಕಲ್ ಪೋಟುಗು ಪೋಡುಂದುಲ್ಲ. ಬೇಕಲ್ ಪೋಟು ಒಲ್ಪ ನಿಂಗ್ಲೆ ಗೊತ್ತುಜ್ಜಿ, ಬಟ್ ಆಂಟಿನ ನೋಡು, ಯಾನು ಗೂಗಲ್ ಮಲ್ತ್ ತೂಯೆ. ಕಾಸರಗೋಡು ಪಂದುಂಡು, ಕೈತಾಲ ತೂಡು, ಹೊಸಂಗಡಿ ಕೈತಾಲ್ ಮಿನಿ ಅಂಡ ಫೋನ ಬನ್ನಾಗ ಮಿನಿ ಬೇಕಲ್ ಪೋಟುಗು ಪೋದು ಮಿನಿ ಬರೋಡು. ಇಜ್ಜಿಂಡ ಇಜ್ಜಿ ದೂರ ಮಿನಿ ಇತ್ತನ ಪೋಪುಜ. ನಿಯರ್ ಬೈ ಒಲ್ಪ ಅಂಡಲ ಬೀಚ್ ಮಿನಿ ಅಂಚ ಪೋಡು ತುಲ್ಲ. ಮಾಡದ ಜಾತ್ರೆಗೆ ಎಂಕುಲು ದುಂಬು ಬರೋದಿತ್ತ. ಇಲ್ಲಿ ಒಪ್ಪನಾಗ ಮೇಟ್ ಆಪಿನ ಮಾಡದ ಜಾತ್ರೆ ಅದೇ ಮೇಟ್ ಆದ ಮಾಡದ ಜಾತ್ರೆ ಆಪಿನ. ಲಾಸ್ಟ್. ಹಾ, ಮೇಟ್ ಮಾಡದ ಜಾತ್ರೆ ಎನ್ನ ಬರ್ಡೇ ಟೈಮ್ ಆಪು. ಸೊ ಅಂಚಾದ ಅಪಗ ದುಂಬು ಬರೋದಿತ್ತೆ ಎಂಕ್ಲು, ದುಂಬು ಬರೋದಿತ್ತೆ ಪಪ್ಪ. ಇತ್ತೆ ಎಂಕ್ಲ ಅಮ್ಮೆರ್ಲ ಬಿಸಿ ಆಯ್ತು. ತುಕಿ ದಾದನ್ ಬರ್ತದೆ ಮಂಜೇಶ್ವರ. ನಾನು ಹೊಸಂಗಡಿ ಜನ. ನಾನು ಓಡಿ ಬರ್ತೇನೆ ಮಂಜೇಶ್ವರ. ಹಾಂ, ಇನ್ನು ಮಂಜೇಶ್ವರ. ಎಸ್, ಮಂಜೇಶ್ವರ ಬರ್ತೇನೆ ನಾನು. ಮಂಜೇಶ್ವರ ಆಯ್ಬೇಕು ಹೊಸಂಗಾಡಿಗೆ. ಭದ್ರಬಂಡ ಪದ್ರಾಡರೆಕ್ಕು ಲಕ್ಲೆಗೆ ಬಂಗಾರು ಬಾಬಾ ಪದ್ರಾಡರೆಕ್ಕು ಪೋದು ಎಂಕುಲು ದೊಡ್ಡ ನಡೆ ರೀಚ್ ಆಪ. ಬೇಗ ಎತ್ತಿ ಬರ್ತೇನೆ. ಬೇಗ ಎತ್ತರಿ ರಾನಮ್ನೆ ಸ್ಪೀಡ್ ಬರ್ತಾರು. ವಾ ನಮ್ನೆ ಬೈದೇರು ಗೊತ್ತುಂಡಿ ಸ್ಪೀಡ್ ಬೈ. ಅವು ಬಣ್ಣಾಗ ಅವು ಬಣ್ಣಾಗ. ಮಾರ್ಗಡೆ ಮೊಲೆ ಮೂವಿಗಿತ್ತೆ ಮಾರ್ಗಡೆ ಡಾನ್ಸ್ ಮಲ್ಪರಣಿಗೆ ಉಂತಲೆ ಪೋಲಾಂಡಲ. ಬಣ್ಣಾಗ. ಮಾರ್ಗಡೆ ಡಾನ್ಸ್ ಮಲ್ಪಡು. ಫೋನ್ ಡ್ಯಾನ್ಸ್ ಮಾಡ್ತೀರಿ. ಬನ್ನಾಗ ಬಾಬಾ, ಬನ್ನಾಗ ಅವೇ. ಬಣ್ಣ ಡ್ಯಾನ್ಸ್. ದಾದೆ ಮಮ್ಮಿ, ಬಂದಾಗ ಮಮ್ಮಿನೆಲ್ಲ ಡಾನ್ಸ್ ಉಂಟು ಸಂಕಡಿಗೆ. ಅನಿಲ ಬತ್ತುಂಡಿಗೆ ಕನೀಲ ಭಗವತಿ. ಎನ್ನ ಬರ್ತ್ ಪ್ಲೇಸ್ ಮೂಲೆ ನಿಮಗೆ ಗೊತ್ತುಂಡೆ. ಎನ್ನ ಬರ್ತ್ ಪ್ಲೇಸ್ ಮೂಲೆ ಉಪ್ಪಳ, ಕೇರಳ. ಎನ್ನ ಅಕ್ಕನ ಎನ್ನ ಅಕ್ಕನಂಚಿ ಕುಡ್ಲಾಡು. ಎನ್ನ ಬರ್ತ್ ಪ್ಲೇಸ್ ಮೂಲೆ ಇರ್ನ ಕುಡ್ಲಾಡು. ನಮ್ಮ ಉಳಾಯಿ ನಮ್ದು. ಓಡೆ ಬತ್ತು ನಿತ್ತೆ? ಹೊಸಂಗಡಿ ಬರ್ತದೆ. ಹೊಸಂಗಾಡಿ ಬತ್ತಂಡು. ನನ್ನ ಹೊಸಂಗಾಡಿ ಬೊಕ್ಕ 3 ಒಂಚಿ ಕಿಲೋಮೀಟರ್ ಉಂಟು. ನಮ್ಮನ ಹೊಸಂಗಾಡಿ ಬೊಕ್ಕ ನಮ್ಮ ಒಂಚಿ ಟರ್ನ್ ದೆಪ್ಪು ಅಂದೆ ನಿಕ್ಲೆ ತೋಷ್ಪವೆ. ಹೊಸಂಗಾಡಿ ಬೊಕ್ಕ ನಮ್ಮನ ಇಲ್ಲಾಗ 3 ಕಿಲೋಮೀಟರ್ ಉಂಡಿಗೆ. 3 ಕಿಲೋಮೀಟರ್ ಪಂಡ ಕಡಂಬಾರ್ ಅಂಚು ಬರ್ಪು. ಜಂಕ್ಷನ್ ತೋಷ್ಪವೆ, ಹೊಸಂಗಾಡಿ ಜಂಕ್ಷನ್ ತೋಷ್ಪವೆ. ಓಕೆ. ಜನ್ನೆ ಜನ್ನೆ. ಎನ್ನ ಎನ್ನ ಪೊಪ್ಪನೊಂಡತೆ ಬಾಲ್ಯದ ಗೆಳೆಯರು ಜನ್ನಿ. ಪೂರ ತಿಕ್ಕೊಂದುಲ್ಲೇರ. ರಾಮಿ ಜನ್ನಿ ಲಕ್ಷ್ಮಣಿ ಪೂರ ಕೊನೊಂದುಲ್ಲೇರು ಕುಲೊಂದು ಅದೇ ಇಡವನ್ನಗರ್ನ ಬಾಲ್ಯದ ಗೆಳೆಯರು ಪೂರ ತಿಕ್ಕೊಂದುಲ್ಲೇರು. ಹೊಸಂಗಾಡಿ ತೋಷ್ಪವೆ ಜಂಕ್ಷನ್ ಉಂಡೆ ಒಂದು ಹೊಸಂಗಾಡಿ ಜಂಕ್ಷನ್. ಮತ್ತೆ ಈ ಬಸ್ತ ಸೈಡ್ ಪೋಡು, ಬಟ್ ಫುಲ್ಲು ಟ್ರಾಫಿಕ್. ಸಿ, ಈ ಸೈಡ್ ತಿರ್ಗೋಡು ನಮಕ್ ಜಂಕ್ಷನ್. ಮುಲ್ತುರ್ದು ನನ್ನ 3 ಕಿಲೋಮೀಟರ್ ಉಂಟು. ಫುಲ್ ಚೇಂಜ್ ಆತಂದಿತ್ತ ನಮ್ಮ ಕಡಂಬಾರ್. ನಿಮ್ಮ ಟ್ರಾಫಿಕ್ ಸಿಂಬಲ್ ಇರ್ತದೆ, ಪಿಚಾಡ ಆಫೀಸ್, ಪಿಚಾಡ ಆಫೀಸ್. ಅಂದ ಪೋಂದಿತ್ತಾರ ನಿಕ್ಲು? ಪೂತದ ಇವಾಡ. ಅಲ್ಲೇ ಅವರು ವಾವ್ ರೋಸ್ ಶೋಪುನ್ ಮಮ್ಮಿ. ಈಗ ಬನ್ನಾಗ ಪೂತ ತೈಕೋನ ಪೇರ್ ಮಮ್ಮಿ, ಕನ್ಫರ್ಮ್ ಪಕ್ಕ. ಅರಡೆ ಎಂಕುಲ್ಕೆ ಏನಾಗ ಕಾಸು ಪೂಜಾರಿ ಅಲ್ಲೇ ತೂಪುಂದು. ಬುಜಿ ಅಂಗಡಿ. ಬುಜಿ. ಮಮ್ಮಿ. ನೀನು ಬೇಡ. ಅಮ್ಮೆರೆಗೆ ಅಮ್ಮೆರೆಗೆ ಒಂಜಿ ಖುಷಿ ತೂಲೆ ಯಾರು ನಾವು ಊರಿಗೆ ಬರ್ತೀನಿ ಅಲ್ಲ. ಗುಜಿರ್ದ ಅಂಗಡಿ, ಮೀನ್ದ ಅಂಗಡಿ ನಿಕುಲ್ ತುಂಬ ಮೂಲತೆ ಬಾಡಿಗೆ ಇದ್ದೀನಿ. ಹಾಂ. ಚಿಕ್ಕ ಪೂರ ಮೂಲೆ ಆಗ್ತದೆ ಅತ್ತೆ ಚಿಕ್ಕ. ಆಮೇಲೆ ಒಂಜಿ ಖುಷಿ ಊರಿಗೆ ಬರ್ತೀನಿ, ಫ್ರೆಂಡ್ಸ್ನಕು ಪೂರ ತಿಕ್ಕುವರತ್ತ. ಆರು ಮುರಳಿ ಬತ್ತೇರು ಇಡ ಬೈದೇರಿ ಜೋಗತ್ತುಜ್ಜಿ. ಬಟ್ ಪೇರ್ ಮೈಪು ನಾನಿ ವೈದೇರು, ನಾಗ ಪೇರ್ ಮೈಪು ನಾನಿ, ನಾಗರ ಪಂಚಮಿ ನಾನಿ ವೈದೇರು, ಇಂಚಿ ವೈದೇರಿ ಜನ್ ಗೊತ್ತುಜ್ಜಿ. So, ನನ್ನ ಏನು ಇಲ್ಲದಲ್ಪ ರೀಚಾರ್ಜ್ ನಿಕ್ಲೆ ತಿಕ್ಕು, ಓಕೆನಾ? ಇಲ್ಲ ಮುತ್ತ ಎತ್ತಿದು. ಆ. ಇಲ್ಲ ಎತ್ತದು. ನಲ್ಲ ಉಂಟತೆ ಚೂರು ಯಾರ. ದುರ್ಗಿ ಪಳ್ಳ. ಓ. ದುರ್ಗಿ ಪಳ್ಳ. ದುರ್ಗಿ ಪಳ್ಳ. ಹ್ಞೂ. ಗೈಸ್, ದಾದ ಗೊತ್ತುಂಡೆ, ಇಂಚಿ ಮಂಜೇಶ್ವರ ಸೈಡ್ ಅಥವಾ ಹೊಸಂಗಾಡಿ ಸೈಡ್, ಕಡಂಬಾಡ್ ಸೈಡ್ ಏರಾಣಲೆನ ವ್ಲಾಗ್ ಹೊಂದಿತ್ತಾರಂಡ ಮಾತೆರೆಗ್ಲೊಂಜಿ ಹಾಯ್ ಅವೇ ಎನ್ನಲೆ ಕೊಡುದು. ಎನ್ನ ಸೈಡ್ ಮಾತೆರೆಗ್ಲೊಂಜಿ ಹಾಯ್ ಆ್ಯಂಡ್ ಕಮೆಂಟ್ಸ್ ಒಂಜಿ ಹಾಯ್ ಪಾಡ್ಲೆ. ತೂ ಹೊಂದಿತ್ತಾರಂಡ ಹಿಂಗೆ ಗೊತ್ತಾಪುಣದ ಈ ಸೈಡ್ ತೂವೊಂದುಲ್ಲ. ನಿಕ್ಲ ಊರು ಬಿಡ. ನಿಕ್ಲ ಊರು ಹತ್ತು ಪಪ್ಪ, ಇರ್ನನೇ ಊರುಂದು. ಹ್ಮ್, ನಮ್ಮನೆ ಊರು. ಮಾತೆರೆಗ್ಲ ಹಾಯ್ ಆ್ಯಂಡ್ ಕಮೆಂಟ್ಸ್ ಹಿಂಗೆ ಹಾಯ್ ಪಾಡ್ಲೆ. ಮಂಜೇಶ್ ಇಂಚಿ ಈ ಸೈಡ್ ದಕ್ಕಲು ಪೂರ ಇತ್ತಾರಂಡ ನೇ మీరు ನಿಲ್ಕೊಂತುಲೆ ಈ ಸೈಡಲ್ಲಿ. ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನಲ್ ಗಲೇರ್ ಪನೊಂದುಲ್ಲೆರ್, ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂದು. ದಾದನ ಒಂಜಿ ಶೋಕು ಮುಲ್ತ ನೇಚರ್ ಪೂರ ಶೋಕು ಅಂತಾರ ಇಯರ್ ಅತೆ. ಮಮ್ಮಿ ಒಂಜಿ ತಿಲೀಪುನೆ ಮಾರೆ, ಒಂಜಿ ಪಾತಿರುನ್ ಸಮೇತ ಜಲಿ. ಓಕೆ. ಕರೆಂಟ್ ಕಂಬ ಆಗ್ತದೆ. ದಾವೆ? ಭೂಮಿ. ಬಟ್ ಹೆಂಗ್ ಒಂಜಿ ಇಷ್ಟ ಇಜ್ಜಿ, ದಾದ ಗೊತ್ತುಂಡೆ, ಕಜವ್ಪುರ ಅವಲವಲ್ ಪಾರ್ದೇರು, ಕಜವ್ಪುರ ಉಂಡತ್ತೆ, ಅಲ್ಪ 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 ದಕ್ಕದೇರು. ಹೆಂಗ್ ಅವು ಒಂಜಿ ಇಷ್ಟ ಇಜ್ಜಿ. ಮೂರು ಕಜಾನ ಗಾಡಿ ಇಜ್ಜ. ಕಜೋದ? ಕಜಾನ ಗಾಡಿ ಇಲ್ಲಿ ಇಜ್ಜ, ಮೂರು ಅಲ್ಪ ಅಲ್ಪ. ಬರ್ಪುಜ ಐಕ್ ರೋಡ್ ದಕ್ಕುನಾ? ಅಲ್ಪ ದಕ್ಕ ಕೊಡ್ಪುರೆ. ಅಂದಿ ಪಪ್ಪ, ಮುಲ್ಪ ಕಜೋದ ಗಾಡಿ ಬರ್ಪುಜಿಗೆ. ಕಡಂಬಾರ್ ಸಾಲೆ. ನೇ ಪಪ್ಪನ ಸ್ಕೂಲ್ ತೋಜ್ಪಾಯ್. ಒಂದ್ ನಿಮಿಷ, ಸ್ಲೋಪ್ ಒಲೆ, ಸ್ಲೋಪ್ ಒಲೆ. ನಾನು ಮುಲ್ಪೊಂಜಿ ಸ್ಕೂಲ್ ತೋಜುಂಡೆ ಎಂದು ಪಪ್ಪನ ಸ್ಕೂಲ್, ಕಡಂಬಾರ್ ಸ್ಕೂಲ್ ನೆ ಮೂಲ್ ನೆಂದು. ಕಡಂಬಾರ್. ಕಡಂಬಾರು. ಸ್ಕೂಲಿಯಾ ಭೂಮಿ ಸ್ಕೂಲ್. ಅಲ್ಲೇ ಖುಷಿ ತುಲೆಗೆ ಮೇರೆಗೆ ಸ್ಕೂಲ್ ಏತ್ನ ಬಿಟ್ಟು ಹೋತಾರಿಯೇ? ಮೂಜಿನ ನಮ್ಮ ಇಲ್ಲಿ. ಏತ್ನ ಬಿಟ್ಟು ಹೋತಾರೆ? ಮೂಜಿನ ಕಾಸ. ನೆ ಮೋಲ್ತುಲೆ ಆಪಲ್ ತಿನ್ಪುನು. ಒಂಜಿ ಚಿಕ್ಕಿಗೆ ಬೋರ್ಡ್ ಹಾಕೇಂಡರ. ಆ್ಯಂಡ್ ಕಡಂಬಾರ್ ಸ್ಕೂಲ್ ಆಯ್ ಬೊಕ್ಕ ನಮನ ಇಲ್ಲಗು ಲೆಫ್ಟ್ ದೆಪ್ಪೊಡು ಅದೇ. ಲೆಫ್ಟ್ ದೆಪ್ಪೊಡು ನಮನ ಇಲ್ಲಗು ಕಡಂಬಾರ್ ಸ್ಕೂಲ್ ಆಯ್ ಬೊಕ್ಕ ಈ ವೇಟ್ ಪೋಡ್ ನಮ. ಎನ್ನ ಅಜ್ಜನ ಉಂಡತೆ, ಪಪ್ಪನ ಪಪ್ಪಗ ಆಲ್ಮೋಸ್ಟ್ ಮುಲ್ಪದಕ್ಲೆಗ್ ಪೂರ ಗುಟ್ಟೊಪ್ಪು. ದಾಯ್ ಪಂಡ ಆರಿರೆಗ್ ನಾಟಿ ವೈದ್ಯ ಪನ್ಪೆರತೆ. ನಾಟಿ ವೈದ್ಯ ಪನ್ಪೆರತೆ, ಅಂಚ ಆರಿರೆಗ್ ಒಂದು ಪೂರ ಕೊರ್ಪೇರಿರೆಗ್ ಇನ್ನು ಪ್ರಸಾದ. ನೂಲು ಕಪ್ಪು. ನೂಲು ಕಪ್ಪು ನೂಲು ಪೂರ ಅಂಚಾದ ಆಲ್ಮೋಸ್ಟ್ ಮುಲ್ಪ ಗೊತ್ತುಪ್ಪುಂಡು. ನಾರಾಯಣ ಪಂದಾರ್ನ ಪುದರ್, ನಾರಾಯಣ ಅಜ್ಜರ್ನ ಪುಲ್ಯಾನ್, ನಾರಾಯಣರ್ನ ಮಗೆ ನೀರ್. ಗ್ಲಾಸ್ ಪಾಡ್ಲೆ. ವಿಶ್ವನಾಥೇರ್, ನಾರಾಯಣನ ಮಗೆ ವಿಶ್ವನಾಥೇರ್. ಏನೇನು ಅಜ್ಜಲ್ಲ ಇತ್ತ ಜಪ್ಪನೆ ತುಷ್ಪ. ಕೂಡ ಅಲ್ಪ. ಕೈತಲ್ ಕೈತಲ್ ಆಯನಮ್ಮ ಇಲ್ಲಿ ಕೈತಲ್ ಬತ್ತುಂಡಮ್ಮ ಅಜ್ಜಿಲ್ಲು. ಎನ್ನ ಎನ್ನ ಅಜ್ಜಲ್ಲ ತೋಷ್ಪವೆ ನಿಕ್ಲೆಗ್. ನಂಡು ಅಲ್ಪ ಇಲ್ಲದ ಅಲ್ಪ ಇಂಕ ಕರೆಕ್ಟ್ ಜಾಸ್ತಿ ಶೂಟ್ ಮಲ್ಪರ ಬಂದು, ದಯಪಂಡ ದೊಡ್ಡನ ಕಾರ್ಯತೆ. ಸೊ ಅಂಚಾದ ಜಾಸ್ತಿ ಶೂಟ್ ಮಲ್ಪರ ಬಂದು ಐನತ್ಯಾನೆನ್ನ ಅಜ್ಜಿಲ್ಲದ ಪ್ಲೇಸ್ ನಿಕ್ಲೆಗ್ ತೋಷ್ಪವೆ. ಓಕೆ, ಆಂಡ್ ಬತ್ತನೆ ಅನ್ನ ಇಲ್ಲಿ ಕೈತಲ್ ಬತ್ತನೆ, ಇಲ್ಲಿ ತೋಷ್ಪವೆ ನಿಕ್ಲೆಗ್. ಇತ್ತ ಇದ ಹಿಡ್ದು ವರ ಇಂದೆ ಮುಲ್ಪ ತೋಚೊಂದುಂಡತೆ ಇಂದು ಎನ್ನ ಅಜ್ಜಿ. ಇದ ಹಿಡ್ದು ನಿಕ್ಲೆಗ್ ತೋಷ್ಪವೆ. ಗುತ್ತಿಜ್ಜಿ ಗುತ್ತಿಜ್ಜಿಗೆ. ತೋಜೊಂದುಂಡತೆ ಮುಲ್ಪ ನೆ ಮುಲ್ಪ ತೋಜೊಂದುಂಡತೆ ಉಂದೆನ ಅಜ್ಜಿಲ್ಲು. ಯಾನೊಂಚೂರು ಎದುರು ಪತ್ತೆ ನಿಕಲ್ಡ ಪಾತೆರ್ಗ ಪಂದು ತುಷ್ಪಾಗ ಪಂದು ಅಜ್ಜಿಲನ್ ಪೂರ ಅಲ್ಪ ತೋಜೊಂದುಂಡತೆ. ಆ್ಯಂಡ್ ಉಂದು ಉಂದು ಪೂರ ಅಲ್ತ ಪ್ಲೇಸ್, ಎಂಕುಲು ದುಂಬು ಎಲ್ಲಿಯೊಪ್ಪುನಾಗ ಬರೋಂದಿತ್ತಿನ ಜಾಗ ಒಂದು ಪೂರ. ಮುಲ್ಪ ದುಂಬು ಎಲ್ಲಿಯೊಪ್ಪುನಾಗ ನೇರೋಳು ಪರ್ದು ಪನ್ಪೇರು ಗೊತ್ತುಂಡೆ, ಕುಂಟಲ್ ಕಾಯಿ ಪನ್ಪನಮ್ಮ. ಅಲ್ಪ ಮಿತ್ತು ಗುಡ್ಡೆ ತಿಕ್ಕೊಂತುಂಡು ತೆಜ್ಜವು ಗುಡ್ಡೆ ಪೂರ ಮುಲ್ಪ ಪೂರ ಇತ್ತುಂಡು ದುಂಬು. ಬೊಕ ಮುಲ್ಪ ಒಂಜಿ ಅಂಗಡಿ ಇತ್ತುಂಡು. ಏನ ಅಂಗಡಿ ಉಂಡ ತೂಕ ಅಂದ್ ಬತ್ತೀನಿ, ಬಟ್ ಅವು ಅಂಗಡಿ ಇಜ್ಜಿ, ಕ್ಲೋಸ್ ಆತನ. ಎನ್ಕ್ಲೆ ತೋಷ್ಪೋಯ್ತುಲು ಇಂದು ಅಂಗಡಿ ಇತ್ತುಂಡು ದುಂಬು, ಅಂಗಡಿ ಇಜ್ಜಿ, ಕ್ಲೋಸ್ ಆತನು. ಇಂದು ಇಲ್ಲಿ ತೋಚುಂಡತೆ ನಿಕ್ಲೆಗ್. ಉಂದು ಇಲ್ಲಿತ್ತೆನ್ನ ಮಾಮಿನೆಲ್ ಪಂಡ ಪೊಪ್ಪನ ಮೆಗ್ದಿನಿಲ್ಲ ಆತೀನಿ ಆಯ್ತಾ. ಆಮೇಲೆ ಎನ್ನ ದೊಡ್ಡ ನೆಲ್ಲು ಅಂದೆ ಆ ಇಲ್ಲಾಗ ಪೂರ ಎಂಕ್ಲು ಆ ಇಲ್ಲಾಗ ಬರೋಂಥ ಗೊಬ್ಬರ ಬೊಕ್ಕ ಮುಲ್ಪೊಂಜಿ ಇಲ್ಲುಂಡು ನಿಮ್ಮಲ್ಲ ಇಲ್ಲು. ಇಲ್ಲಾಗ್ಲಿ ಇಂಕ್ ಬೈದಿನ ನೆನಪುಂಡು ಇಲ್ಲು. ಬೊಕ್ಕ ಆಮೆತ್ತ ಕಿಶೋರಣ್ಣನಕ್ಲೆ ಇಲ್ಲು, ತಂಗು ಅಕ್ಕನಕ್ಲೆ ಇಲ್ಲು ಪೂರ ಉಂಡು ಆ ಸೈಡ್ ಬರೋಂದಿತ್ತು ಎಂಕುಲು. ಬೊಕ್ಕ ನೆ ಮುಲ್ಪ ಕಿನ್ನಿ ನಕುಲು ಕಿನ್ನಿಲ ಅಕ್ಕಲ ಬರೋಂದಿಲ್ಲೇರು. ಒಂದು ಎಂಕುಲ ಮಂಜೇಶ್ವರದ ಪ್ಲೇಸ್, I mean Hosangadi ಕಡಂಬಾರ್ದ. ಏ ಕಿನ್ನಿ ದಾದೇವು ಕೈಟ್ ಇಡಕುಲ್ಲೆ ಅಲ್ಲ ಬಾಲ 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 ಗಾಡಿ ತೂಲೆ. ಎನ್ನಕ್ಕ ಆಯಿಲ್ಲಾಗ ಬರ್ಬೋದು ಗೊಬ್ಬೊಂದಿತ್ತೇರಿಗೆ ಪ್ಲೇಸ್ ಒಂಚೂರು ಕರೆಕ್ಟ್ ಸರಿ ತೂದು ಬರ್ಕಂದು ಬರ್ತೀನಿ. ನಮ್ಮ ಒಲ್ಪ ಪೂರ ಎಂಚ ಚೇಂಜ್ ಆತನು ಪಂದು ಪೂರ ತೂಕಂದು ಬರ್ತೀನಿ. ಮೈ ಬಲಿಪುಂತುಲೆ ಮೂಲೊಂಜು ಪದ್ರ ತುಲೆ ಮೊಲ್ಲ ಪದ್ರ ತುಲೆ ದುಂಬುದೆನ್ನ ದೊಡ್ಡ ನಿಲ್ಲಾಗ ಇವೇ ತಕ ಈ ಮಾರ್ಗ ಗ್ಯಾನ್ ಇಲ್ಲಿ ಎತ್ತೆ ಇಂಕ್ ನೆನಪಿಚ್ಚಿ ಮಾತ್ರ. ಈ ಮಾರ್ಗಡ್ ಪೋಡಿಗೆ ದುಂಬು ಇಂಚಿ ಸರ್ತ ಸ್ಟ್ರೈಟ್ ಪೋಡಿಗೆ ಎಂಕ್ ಮಾತ್ರ ಅಲ್ಪದ ನೆನಪಿಜ್ಜಿ. ಯಾನು ಈ ಇಲ್ಲಾಗ ಬೈದಿನಿ ಎಂಕ್ ನೆನಪುಂಡು. ಆ ಇಲ್ಲಾಗ ಗೊತ್ತುಜಿ ಆದುಪ್ಪು ಪೋದುಪ್ಪ ಯಾನು ಇಲ್ಲಿ ಎತ್ತೇನ ಅದಾದನ ಇಂಕ ಅಲ್ತ ನೆನಪಿಜ್ಜಿ. ಇಂಕ್ ಮುಲ್ತಾನೆ ಯಾನು ಇಲ್ಲಾಡೆ ಬತ್ತಿ ಬೊಕ್ಕನೆ ಇಂಕ ನೆನಪು ಬೊಕ್ಕ ಯಾನ್ ದಾದ ಗೊತ್ತುಂಡೆ. ಯಾನ್ ಜಾಸ್ತಿ ಕೊಲೊಂದಿದ್ದಾನೆ ನಕ್ಕನ ಮುಲ್ ಕೊಲೊಂದಿರ ಅದಕ್ಕ ಯಾನು ಮುಲ್ಪಾವಡು ಏನ್ ಅಮ್ಮ ನಮ್ಮನ ಇಲ್ಲಡಾವಡು ನಮ್ಮ ಒಲ್ಲ ಕುಲ್ದಿನ ಅಮ್ಮನ ಬಿಡ್ತು ಕುಲ್ದಿನ ಜಾತದೆ. ಮೆಮೊರೀಸ್ ಉಂಡು ಮಾತ್ರ. ಮುಲ್ಪ ಕುಂಟಲ್ಕಾಯಿ ಬತ್ತಣ ಒಂಜಿ ಒಂಜಿ ದಿನ ಕುಲೊಂತ ರಜೆಟ್ ಪೂರ ಬತ್ತದ ಕುಲೊಂಜಿನ ಅದೇ ಪಾಪ ಮುಲೆ ಮೊಕ್ಕ ಮುಲೆ ಗುಡ್ಡಲ್ಲಿ ಕುಂಟಲ್ಕಾಯಿ ತಿಂಡ್ರೆ ಬರೋಂತಲ್ಲ. ಬೊಕ್ಕ ಬೆಜಕೆರೆ ಬೆಜಕೆರೆ ಬೆಜ್ಜರೆ ಬೊಕ್ಕ ಮುಲ್ಪಡ್ದು ಉಲ್ಪನ ಪೋಂಡ. ಹಾ. ಅಂದು ಬಾಬಾ ಬರೀಕ್ ಬಲೆ ಬೊಕ್ಕ ಅಂದು ದಾ ತಂಗುನಕ್ಲ. ಹಾ ಪೂರ ಇಲ್ಲ ಬಲೆ ಸೈಡ್ ಬಲೆಪ್ಪ ಅತ್ಬೇಕ ಅಲ್ಪ ದೊಡ್ಡ ನೊಟ್ಟಿಗೆ ಬೀಡಿಗೆ ಪೋಂದಿತ್ತ ಈ ಸೈಡ್. ಆ ಸೈಡ್ ರೋಡ್ಡೆ ಪೋಂಡ ಬೀಡಿಗೆ ಪೋಂದಿತ್ತಲ್ಲ ನಕ್ಕ ಮೋವೇರ್ ಬತ್ತಂಡ ಆಯಿಲ್ಲ ಗೊತ್ತಿಲ್ಲ ನೆನಪುಂಡ ಪೋತಿನ ಅದ ಮೇರ್ ಬರ್ತನ ಮಾತ್ರ ಒಂಜಿ ತಿಂಗಳು ಪೂರ ಕುಲು ಅಂತೀರ ಅತೆ. ಮುಲ್ಪದ ಮಾತ ಪಿರೋದ ಗುಡ್ಡೆ ಉಪ್ಪು ಕಂಚಿದ. ಕೊಲಿಜ್ಜಿ ಇದೇನ ಆಂಟಿ ಪಪ್ಪನ ಮೆಗ್ದಿ. ಹಾಯ್ ಮನ್ಪ್ಲೆ ನಿಕ್ಲೆಗೊಂದು ನೆನಪುಂಡೆ. ನೀಕ ದಾದ ಮನ್ಪನಕ ಕೋರಿ ಕೋರಿ ಇಂದ ಇಂಕುಲು ಪನ್ಪ ತುಕ ಪತ್ಲೇದೆ ಪುಗ ಗೊಬ್ಬು ತೋಷ್ಪಾವ ಇಂಕುಲು ಎಂಚ ಅಂದು ದುಂಬು ಗೊಬ್ಬು ಅಂತ ಇಂಚ ಪತ್ತುನು ಇಂದ ಇಂಚ ಪತ್ತಲೇ ಇಂದ ಇಂಚ ಪತ್ತುನು ನೆತ್ತ ಮಂಡೆ ನಿಂಚೆ ಇಂಚ ಪತ್ತುನು ಮಂಡೆ ಪತ್ತು ಒಯ್ಪುನು. ಓ ಅಕ್ಕ ವಿನ್ನಾಯರ್ ಸ್ಟ್ರಾಂಗ್ ಉಂಡು ಅಕ್ಕನ ಕೋರಿ. ಅಲ್ಪ ತನುಷ್ ಎನ್ನ ಚಿಕ್ಕನ ಮಗೆ. ಹಾಯ್ ಮನ್ಪ್ಲೆ ತನುಷ್. They ಒಂದೆನ್ನ ಮಾಮಿನ ಮಗಲ್. ಹಾಯ್. ಇಂದು ಇಲ್ಲೇ ಚಿಕ್ಕನ ಮಗೆ ಆತಯ್ಯ ಆರು ದೊಡ್ಡ ಮಮ್ಮಿನ ಚಿಕ್ಕಮ್ಮ ಪಪ್ಪನ ಚಿಕ್ಕಮ್ಮ. ಅಪ್ಪೆಗ್ಲಮ್ಮ ಅಪ್ಪೆಗೊಂಜಿ ವಾ ಖುಷಿ ಬಾ ನಾ ಅಜ್ಜ. ಅದೇ ಗುರ್ತದೆ ಕುಜರಿ. ಇದು ಪಪ್ಪನ ಮಲ್ಲಾಮಿ ನಡುತ ಮೆಗ್ಗಿ. ಮೇರನ್ನ ಸೆಕೆಂಡ್ ಚಿಕ್ಕ ಪಪ್ಪನ ಫಸ್ಟ್ the ಮಿಕ್ಕಿ ಅದೇ. ಅಂದ್ರೆ ಅಯ್ಯೋ ಪಾತಿರ್ಲಿ ಇದು. ಪೋಕ ದುಬೈಗೆ ಪೋಕ ಈ ದುಬೈಗೆ ದಾನೆ ಗಿಡಪ್ಪು ನೀನು. ಯಾಂಡ ಬರ್ಪೆ. ಇಲ್ಲ ಬರ್ಬಾರ. ದುಬೈಗೆ. ಲೇತಂದು ಪೋಯಿ ಸೆಕೆಂಡ್ ಚಿಕ್ಕ ಮೇಲೆ ಅಲ್ಪ. ದುಬೈ ವಾಡಿ ಎಕ್ಕೋತೆ ಕಟ್ಟುಗೆ ಕಾಸು ವಾಡ. ಇರೇ ಪಾಡ್ದೆ ಇರ್ನ ಅಕೌಂಟ್ ನಂಬರ್ ಕೊಡ್ಲಿ ಇರೇ. ಅಕೌಂಟ್ಗೆ. ಇಂದೇ ಮೀರರ್ನ ವೈಫ್ ಎನ್ನ ಚಿಕ್ಕಮ್ಮ ಅಲ್ಲೇ ಬಲ್ತಿನ ಅಂಚ. ಅಂಚ. ಬೊಕ್ಕ ಚಿಕ್ಕ ವಿಶೇಷ ಪೂರ ಇರ್ನ ವಿಶೇಷ ಪೂರ. ಅಂಚಿ ಬಲ್ಲೆ ಅವರ. ಕಾರ್ ಡೇ ಬರ್ಪುಗ ಮಾತ್ರೆ ಬರ್ತದೆ. ಬಸ್ ಇಟ್ಟು ಪೂರ ಬರ್ತನ ವಾಮಿಟ್ ಬರ್ಪುನ. ಆಪುಜಿ ಗೌರ್ಮೆಂಟ್ ಬಸ್ ಬರೀ. ದೂರ ಆತೆ ಮಸ್ತ್ ಎಂಕ್ಲಂಚಿ. ಮೇರು ಸೆಕೆಂಡ್ ಚಿಕ್ಕ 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 ಮೇರ್ ಪಪ್ಪನ ಸೆಕೆಂಡ್ ಮಿಕ್ಕ ನೇ ಮೇರ್ಲ. ಹಾಯ್. ಮೇರ್ ಪಪ್ಪನ ಪಪ್ಪನ ಮಾಮಿನ ಮಗೆ ಮೇರ್. ನನ್ನ ನಮ್ಮ ವನಸ್ ಮಲ್ಪ ವನಸ್ಪುರ ಮಲ್ತಾ ಬೊಕ್ಕ ನಿಕ್ಲೆಗ್ ತಿಕ್ವೆ ಓಕೆನಾ? ಅದೇ ಚಿಕ್ಕ ನಾನು ಒಂಜಿ ಚಿಕ್ಕ ತೋಷ್ಪಾಯರೆ ಬತ್ತಿಲ್ಲೇರು ಲಾಸ್ಟ್ ಚಿಕ್ಕ ಅದೇ ಮೂಲ ಬತ್ತಿ ಒಂಜಿ ಚಿಕ್ಕ ಬನ್ನಗನೇ ಯಾರು ಬತ್ತೀರು ಮೇರ್ ಇದು ಮೇರ್ ಲಾಸ್ಟ್ ಚಿಕ್ಕ ಅದೇ ಚಿಕ್ಕ. ಅರೆ ಚಿಕ್ಕ ಕೊಂಚ ನಾಚಿಗೆ ಜಾಸ್ತಿ ಅಂದ್ರೆ. ಓಕೆ ಗೈಸ್, ನಾನು ವನಸ್ ಮಲ್ತದ್ದು ಬೊಕ್ಕ ತಿಕ್ವಾ. ಅಪ್ಪು ಬಡ ಪುಳ್ಳಿ ಬೊದ್ದ ಪುಳ್ಳಿ ಬಾಬಾ ಕಿನ್ನಿನ್ ತುಲೆ ಅಜ್ಜನ್ ತೂದು ಬೂರಿಯಲ್ ಪೊಪ್ಪನ ಪೊಪ್ಪ ಎನ್ನ ಲೆತ್ತಂಬಲೆಮ್ಮ ಅಜ್ಜನ. ಕಿನ್ನಿ ಅಜ್ಜರನ್ ಅಜ್ಜನ್ ಪೋದು ಜಪ್ಪದ ಬತ್ತೇರು ಅತ್ತಮ್ಮ. ಅಜ್ಜೋಲೇರು ಅಜ್ಜೋಲೇರು ಚಾಚೇರು ಅಜ್ಜ ಬುಡ್ದು ಬರ್ತಾರೆ, ದೂರ ಬುಡ್ದು ಬರ್ತಾರೆ. ಜೋಯ್ ಮಂತಾರೆ ಅಜ್ಜನ. ದಾದ ತಿಂದಾರಪ್ಪ ಏ ಕೊರ್ನಿ ಲಿಪ್ಸ್ಟಿಕ್ ಬಿದ್ದು ಕಣ್ಣು ಊರುಡೆ ಕಿನ್ನಿಗೆ. ಓ ಮೇರೆಂತು ಅಂಡ್ ವನಸಾಂಡ ಇರ್ನ ನನ್ನ ಮನಸ್ಸು ಪುರ ನನ್ನ ನಮ್ಮ ಪಿದಾಡು ಅದೇ ಮಮ್ಮಿ ಬಚ್ಚು ರಡ್ಡರ ಗಂಟೆ ಕರಿನ ಆಗದು ಗೈಸ್. ನಮ್ಮ ಪಿದಾಡ್ನಿ ಅಜ್ಜಿಲಾರ್ದು ಮಾತೆರೆಗ್ಲ ಬಾಯ್ ಪಂದು ಈತ ಪಿದಾಡ್ನಿ. ಇಂಕುಲು ಬೇಕಲ್ ಪೋಪುನ. ಬಾಯ್ ಬಾಯ್ ಬಾಯ್. ಬೇಕಲ್ ಪೋಟ್ ಪೋಪಿನ ಪ್ಲಾನ್ ಪಾಡ್ದಿತ್ತ, ಬಟ್ ಅವು ಟೈಮ್ ಅಂಡತೆ. ಸೊ ಅಂಚಾದ್ ಪೋಯರ ಪುಜಿ ನೇ ಮೇರ್ಲಾ ಎಲ್ಲ ಮಾಮಿ ಅದೇ ಮಾಮಿಲ ಮಮ್ಮಿಲ ನೇ ಶಿಯನ್ ಅಜ್ಜೆರ್ ಚಿಕ್ಕ. ಓ ಎಂಕ್ ಮಾಮೀರ್ ಎಂಕ್ ಮಾಮೀರ್ ಮಾಮೀರ್ ಭೂಮಿಗೆ ಮಾಮು. ಬೀಡಂಡ ನಚ್ಚದ ನೋಡ್ತಿ ಬಾ ಬಾ. ಎಂಕ್ ದಾದೆ ಒಕ್ಕ? ನಿಕ್ಕಂದು ಚಿಕ್ಕಪ್ಪ ನಿಕ್ಕಿ. ಎಂಕ್ ಚಿಕ್ಕಪ್ಪನಲ್ಲ ಎಂಚ ಮಾಮು? ಎಂಕ್ಲ ಭೂಮಿನ ಅಜ್ಜೇರ್ ಅಜ್ಜೇರು ಮೂಲ ಅಜ್ಜಿ ಎನ್ನತ್ತು ಭೂವಿನ ಎಂದು ಭೂವಿನ ಮಾಮು. ಪಾಪ ಹೌದಲ್ಲ? ಭೂವಿನ ಮಾಮು ಭೂವಿನ ಆಂಟಿ ನಕಲು ಬರುದಿಲ್ಲ. ಭೂವಿನ ಆಂಟಿ ಭೂವಿನ ಅಂಕಲ್ ಬುರ ಎಂದು ಕೂಡ ಒಂಜಿ ಭೂವಿನ ಮಲ್ಲ ಮಾಮು ಇಂಕಲ. ಅತ್ತಯ್ಯ? ಅದೇ ಮಾಮ? ಮಲ್ಲ ಮಾಮು ಇಂಕಲ ಕಿನ್ನಿ ಆಂಡ ಕಿನ್ನಿ ಇಂಕಲ. ಎಷ್ಟನೇ ಕ್ಲಾಸ್ ಬಂಗಾರ ಇದು? UKG. ಉದಾದಾದೆ ಶ್ರೀನಿತ್ ಏನ್ ಭೂವಿನ ಮಾಮುನಿತ ಭೂವಿಯ ತಟ್ಟೋಡ ಅಂತ ಅದೇ ಭೂವಿ ಯಾವ. ಸೊ ನಮ್ಮ ಪಿದಾಡೋಡೆ ನಾಚಿಗೆ ಪಾಪ ಪಿದಾಡ್ಗ. ಬಾಯ್ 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 ಟಾಟಾ. ಬಾಯ್ ಬಾಯ್ ನಮ್ಮ ಪಿದಾಡ್ನಿ ಬಾಯ್ ಬಾಯ್ ಅಲ್ಲಿಗೆ ಪೂರ ಬಾಯ್ ಪಂದು ನಮ್ಮ ಪಿದಾಡ್ನಿ. ಖುಷಿಯಾಣ ಮಾತ್ರ ಮಸ್ತ್. ಬಟ್ ಒಂಜಿ ವಿಷಯ ಬೇಜಾರಾಣು ಪಂಡೈತೆ ನಿಕ್ಲೆಗ್ ಆಂಟಿನ ಕುಲ್ಲ ಪಾಪ ಬರ್ಪುನೊಂದು ಇತ್ತೇರು. ಬಟ್ ಅಲ್ಪ ಈ ತೆಂಕುಲು ಪೋದು ರೀಚ್ ಆನಾಗ ಆಜಿ ಗಂಟೆ ಆಪುಣಿಗೆ ಬೇಕಲ್ ಪೋಟುಗು. ಬೊಕ್ಕ ಅಲ್ಪ ಪೋನಾಗ ಒಂಚೂರು ಟ್ರಾಫಿಕ್ ಲೊಪ್ಪುಂಡುಗೆ. ಸೊ ಅಂಚಾದು ಪೋದು ಮುಟ್ನ ರೀಚ್ ಆಪುನಂತ ಆಲ್ರೆಡಿ ಟೈಮ್ 3:30 ಮುಟ್ಟ ಆಂಡ್. ಸೊ ಅಲ್ಪ ಪೋದು ಮುಟ್ನಾಗ ಆಜಿ ಗಂಟೆ ಆಂಡ ರೀಚ್ ಆಂಡ. ಬೊಕ್ಕ ದಾಲ ತುಯರ್ಲ ತಿಕ್ಕು ಜೊತೆ. ಸೊ ಆಂಟಿನ ಪಂಡ ನೆಕ್ಸ್ಟ್ ಟೈಮ್ ಬರ್ಪ ಎಂಕುಲು ಹೋ, ನೆಕ್ಸ್ಟ್ ಟೈಮ್ ಬರ್ಪ ಎಂಕುಲು ಅಲ್ಲೇ ಕಾರಾಮಿಟ್ ನೆಕ್ಸ್ಟ್ ಟೈಮ್ ಎಂಕುಲು ಬರ್ಪ ಅಂದ್ ಪಂಡ. ಮಾರ್ನಿಂಗ್ಗೆ ಬರ್ಪ, ಮಾರ್ನಿಂಗ್ ಪೋಯಿ ಪೋಯ್ ದಾಗೊತ್ತುಂಡೆ ಎಂಕ್ ಎನ್ನ ಪೊಪ್ಪನ ಫ್ಯಾಮಿಲಿ. ಎಂಗ್ ಮಸ್ತ್ ಇಷ್ಟ ಬಟ್ ಎಂಕುಲು ಮುಲ್ಪ ಬರ್ಪುನ ಒಂಚೂರು ಕಮ್ಮಿ ಇಂದು ಪಂಡ ಕಮ್ಮಿ ಪಂಡ ಎಂಕುಲು ಅಲ್ಪ ಉಪ್ಪುನು ಮುಲ್ಪ ಆಂಟಿನಕುಲ ಕೆಲವರು ಪೂಜೆರ್ ಬೇಲೆ ಪ್ರಬೋದು ಉಪ್ಪೇರು ಎಂಕುಲ ಬೇಲೆ ಪೋಪ ಅಂಚಾದ್ ನಮ್ಮ ಬರ್ಪುನ ಇಡೆಗ್ ಕಮ್ಮಿ ಆದ್ ಉಪ್ಪೆರ್ಲ ಅವು. ಆಂಡ ಎಂಕುಲು ಎಂಕುಂಡತೆ ಮುಕುಲು ಜನಕುಲು ಮಸ್ತ್ ಇಷ್ಟ. ದಾಯೆ ಪಂಡ ಅಕುಲು ಇಡೆಗ್ ಎಂಚ ಗೊತ್ತುಂಡೆ ಒಂಚೂರು ನ್ಯಾಚುರಲ್ ಕೆಲವ ಪಂಡ ನಂಜಿನರ ಕಟ್ಟೆಪುರದ ಆಲೆಜ್ಜ ಅಕಲ್ಡ ಖುಷಿ ಆಪುಂಡು. ಅಕ್ಲೆಗ್ ಉಂಡತೆ ಜನ ಎಂಕುಲು ಬತ್ತಿನಾಟ ಅಕ್ಲೆಗ್ ಖುಷಿ ಜಾಸ್ತಿ. ಎಂಕುಲು ಏಪ ಬರ್ಪದುಲ್ಲೆ ಆನಿ ಪೂರ ಅಕು ಮಸ್ತ್ ಖುಷಿ ಟುಪ್ಪೆರ್ ಅಕುಲ ಖುಷಿ ಟುಪ್ಪುರು ಎಂಕುಲ ಖುಷಿ ಟುಪ್ಪ. ಬಟ್ ಅಕುಲು ಮಸ್ತ್ ಎಂಕ್ ಮಸ್ತ್ ಅಕುಲು ಈತೆ ಪನ್ಪುನು ಈತೆ ನಮ್ಮ ಒಂಚೂರು ದಾದಾಡಲ ಪಾತೆರ ಆನಂದೆನ್ಲೆ ಅಕುಲು ಅವಿನ ಮನಸ್ಸಿಡ್ ದೀವೊಂಜೇರು ಬೆಸ್ಟ್ ಪಂಡ ಬೆಸ್ಟ್ ಜನಕುಲು. ಎನ್ನ ಚಿಕ್ಕನ ಅಕ್ಲೆಡ್ದು ಪತ್ತದ ಎನ್ನ ಆಂಟಿನ ಅಕ್ಲೆಡ್ದು ಪತ್ತು ಒಂಚೂರು ಏನ ಪೊಪ್ಪನೆ ಇಂದು ಅಕ್ಲೆಡ್ದು ಅದೇ ಎಂಜಿನೋ ಎಂಚಿನೋ ಒಂಚೂರು ಎನ್ನ ಪೊಪ್ಪನೆ ಅಕ್ಲೆಡ್ದು ಒಂದು. ಬಟ್ ಅಕುಲು ಮಾತ್ರ ಮಸ್ತ್ ಅಕ್ಲ ಮನಸ್ಸುಂಡತೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಹಾನೆಸ್ಟ್ಲಿ. ಹಿಂಗ್ ರಾಧನ ಅಕುಲು ಮಸ್ತ್ ಇಷ್ಟ ಅಂದಿ ಪಾಪ ಆಂಟಿನ ಓನ ತೂರ ಮಸ್ತ್ ಎಲ್ಲಿ ಮಸ್ತ್ ಎಲ್ಲಿ ಆಡಾರ ಅರೆಗೆ ಇಷ್ಟ ಎತ್ತರಿಗೆ ಪೋಯರೆ ಅಂಚತ್ತು ಮಮ್ಮಿ ಟ್ರಾಫಿಕ್ ಉಂಟು ಪಂಡ ಎಂಚ ಪೋಪು ಮಮ್ಮಿ ನಮ್ಮ ಪೋದ್ ಬನ್ನಾಗ ಆಚೆ ಗಂಟೆಗೆ ಕ್ಲೋಸ್ ಅವು ಅಂಚ. ಸೊ ಇನಿತಂತು ಡೇ ಉಂಡತೆ ಇಂಕ್ ಮಸ್ತ್ ಬಣ್ಣ ಮಸ್ತ್ ಸೂಪರ್ ಬಿತ್ತನೆ ನಡೆ ಖುಷಿ ಅಂಡ್ ಎಂಕ್ಲ ಕಿನ್ನಿ ಕಿನ್ನಿ ಬರ್ರೆ ಬಿ ಕಿನ್ನಿ ಡ್ರೆಸ್ ಚೇಂಜ್ ಮಲ್ಪುಂದಿ ಎಂಕ್ಲ ಕಿನ್ನಿ ಅಂತೂ ಬರ್ರೇನೆ ಕೇಳೊಂದಿ ಜಡತೆಮ್ಮ ಕಿನ್ನಿಗೆ ಬಾರಿ ಖುಷಿ ಅಂಡ್ ಅಜ್ಜಿನೆಲ್ಲಡೆ ಪಿಜ್ಜಿನೆಲ್ಲಡೆ ಬರ್ತದ್ದು. ಓಕೆ ಎನ್ನ ಅಜ್ಜರೇನು ತೋಷ್ಪಾಯತೆ ಅಜ್ಜರೇನು ಪಂಡ ದಾದ ಗೊತ್ತುಂಡೆ ಅರೆ ನಿಂಗೆ ಕ್ಲಿಯರ್ ತೋಷ್ಪಾಯ ರಾಯ್ಜಿ ನಿಕ್ಲೆಗ್ ಬಟ್ ಆರ್ ಪಿದೈ ಬನ್ನಾಗೆ ನಿಕ್ಲೆಗ್ ತೋಷ್ಪಾಯ ಯಾರು ಅರೆಗ್ಲ ಹುಷಾರಿಜ್ಜಾತ್ ಏಜ್ ಅಣ್ಣತೆ ಮಸ್ತ್ ಅರೆಗ್ಲ ಹುಷಾರಿಜ್ಜಿ ಗುರ್ತಪುರ ತಿಕ್ಕುಂಡು. ಓಕೆ ಕೇನು ಜರಿಗೆ ಇಂಕುಲು ಪಾತೇರ್ನ ಬೊಕ್ಕ ಮಸ್ತ್ ಪಾತೇರ್ದು ಪಾತೇರ್ದು ಬೊಕ್ಕ ಗುರ್ತ ಪತ್ತವಡ ಅರೆಗ್ ಅಂಚ ಧ್ಯಾನ ಅರೆಡ ಜಾಸ್ತಿ ಪಾತೇರ್ ಪಾಯರ ಪೋಯಿಜಿ ಆರೆಂಗ್ ಮಸ್ತ್ ಇಷ್ಟ ಅಜ್ಜ ದುಂಬುಡ್ದು ಇಂಚಲ ಇಂಕ ಅಜ್ಜ ಪಂಡ ಇಷ್ಟ ಇಂಕ್ ದೊಡ್ಡಣ್ಣ ಇನಿ ಮುಂದಿನ ವರ್ಷದ ಕಾರ್ಯ ಇತ್ತಿನತೆ. ಸೊ ಅಂಚಾದ್ ಅರೆಗ್ ಪೊಪ್ಪ ಕಕ್ಕೆಗೆ ನಮಕ್ಕಲು ಉಪ್ಪು ಒಂಜಿ ಕ್ರಮ ಉಂಟು. ಸೊ ಅವೇನ್ಲ ದೀದಿತ್ತ ನಮ ಅವೇನ ನಿಕ್ಲೆ ಒಂಜಿ ಎಲ್ಲಿ ಕ್ಲಿಪ್ ಬಾರ್ದವೇನು ತೂವೊಲಿ ಆ್ಯಂಡ್ ಐಟ್ಲ ಫಸ್ಟ್ ಕೊನೆ ಕಕ್ಕೆನ್ ಕಾತು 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 ಕಕ್ಕೆ ಬರ್ಪುಂಡ ಮುಲ್ಪ ಜನ ಜಂಗುಳಿ ಜಾಸ್ತಿ ಉಂಟು ಐಟ್ ಓಡೆ ಕಕ್ಕೆ ಬರ್ಪುನು ಐಟ್ ಬೊಕ್ಕಲ ಒಂಜಿ ಫೈನಲಿ ಒಂಜಿ ಕಕ್ಕೆ ಬತ್ತುಂಡು ಬಂಗುಡೆದ ಪೀಸ್ ಕೊನು ಅತ್ತೆ ಮಮ್ಮಿ ಬಂಗುಡೆ ಪೀಸ್ ಇಂದೆ ಪಿರೌಟ್ ಸರ್ಕಸ್ ತುಲೆ ಅದೇ ಮಮ್ಮಿ ಮಮ್ಮಿ ಅಂಗಿ ಅಂಗಿ ಬಡ್ಸಿ ಅಕ್ಕ ಕಕ್ಕೆ ಬಂಗುಡೆ ಕೊನೇನೆ ಬಂಗುಡೆದ ಪೀಸ್ ಕೊನೇನೆ ದೊಡ್ಡ ಗೋಲ ಬಂಗುಡೆ ಇಷ್ಟ ಅದು ಕೊಡೆನ ಅರೆ ನೀನು ಇಷ್ಟ ಅಷ್ಟ ಅಂದ ಆ ಮೀನು ಅಂದ್ರೆ ಯಾವ ಒಂಜಿ ದಿನ ಕಚ್ಕೊಂಡು ಬಂದ್ರೆ ಇಜ್ಜ ಮಲೆ ಮಗೆ ಬರೊಂದಿಲ್ಲ ತೂಲೆ ಶುಕ್ರವಾರ ಅಂದಿಲ್ಲ ಆರು ಮೀನು ಒಂಜಿ ಜೊತೆ ಕಚ್ಕೊಂಡು ಅನ್ಪಿದೆ. ದೊಡ್ಡಗ ಮೀನು ಇಷ್ಟಾಗೆ. ಸೊ ಅಂಚಾದ್ ಮೀನಿನೇ ಕೊನೆ ಬಂಗುಡೆದ ಪೀಸ್ ಮಕ್ಕರ್ತುಲೆ ಕೈ ಮಮ್ಮಿ ಮಮ್ಮಿ ಗಾಡಿ ನಿದ್ರೆ ಅರ್ಪಣ ನಿದ್ರೆ ಅದೇ ನಿದ್ರೆ ಅರ್ಪಣ ಅರ್ಪಣ ನಿದ್ರೆ ಅರ್ಪಣ ಜಪ್ಪಡಾಲು ಮಮ್ಮಿ ಜಪ್ಪೊಡಿಗೆ ಕಿನ್ನಿ ಕೈ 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 ಮಲ್ತೊಂದಿಲ್ಲ ತೂಪುಂಡುಲೆ ಐಕ್ ತಕ್ಕ ಮೋಲ್ ಹೊರ್ತಿದ್ದುಲೆ ಕುಲ್ದಿನಿ ಬಲೆ ಎದುರು ಬಲೆ ಮಮ್ಮೀರು ಪಾಪ ಎನ್ನ ಅಮ್ಮನ ಕುಲ್ಲರ ಉಪ್ಪು ಜರ್ಪಿರೋಡು ಮಮ್ಮೀರು ಎದುರು ಬಲೆ ಪಿರಾಡು ಜಾಗ ಉಂಟಾ ಸೀಟ್ ಉಂಟು ಪಿರಾకులు ವಾರ. ಅಯ್ಯೋ ಅಮ್ಮೇರಂತೂ ಇನಿ ಫುಲ್ ಖುಷಿ ಟುಲ್ಲೇರು ಅರ್ನ ತವರು ಮನೆಗೆ ಬರ್ತೀನತ್ತೆ. అవును నేను ఇంట్లో ಮುಲ್ಪ ಬೈಕಿದೆ. ಅದೇ. ಪೊಪ್ಪಳಗೆ ಏನ ತವರು ಮನೆಗೆ ಬರ್ತೀನತ ಆ ಆ ಏ ಏ ಪೂಜೆ ಬೇಡ ಪೂಜೆ ಇದು ಬೇಡ ಬೇಡ. ದೇವರೇ ಪೂತದ ಶುಭ ಕೊಡುದು ಮುಲ್ಪ ನರ್ಸರಿ ಉಂಟು ತೋಷ್ಪವೆ ನರ್ಸರಿ ಎನ್ನ ಮಮ್ಮಿಗ್ ದೈ ಪಂಡ ಇಷ್ಟ ಆತಿ I ಕಾರಣ ಕಂಡರಿ ನರ್ಸರಿದ ಕೈತಲ್ ಬಾಕಿ ಇಲ್ಲೆ ಉಂತೈನ್ ಅದೇ ಮಮ್ಮಿ ಗುಲಾಬಿಗೆ 100 ರೂಪಾಯಿಗೆ ಮುಲ್ತುಡ್ದು ಅಲ್ಪ ಪನ್ಪುನ ಮೊಕ್ಕಲು ಪೂತದ ಇದೆ ತೊಂಡೀರ್ ಗಾಯ್ಸ್ ಇಂದೆ ರೋಸ್ ರೋಸ್ ದೆ ತೊಂಡೀರ್ ಏತಿಯೇ 100 ರೂಪಾಯಿ 100 ರೂಪಾಯಿಗೆ ಓ ಒಲಿ ತುಕೆ ಬೇರೆ ಪ್ಲಾನ್ ಚೋಲೆ ಗುಲಾಬಿ 100 ರೂಪಾಯಿಗೆ ಮೂಜಿ ಗಾಯ್ಸ್. ಅಯ್ಯೋ ಪಲ್ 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 ಪೋನ್ ಬನ್ನಾಗೆ ಬೆಚ್ಚ ದಾದೆ ಗೊತ್ತುಂಡೆ ದೈಪೂರದೆ ತೊಂದಾಂಡತೆ ಯಾನ್ ಮೊಕ ಬಂಡೆದೆ ಅಲ್ಲಿಗೆ ಬೀಚಿಗೆ ಪೋರುಂಡು ನನ್ನ ಸೀದೆ ಇಲ್ಲ ಬಂಡೆದೆ ನೋ ಮೊಕುಲ್ ನಡುಟು ಒಂಜಿ ಉಂತದೆ ತೂಲೆ ದಾಯ ಗೊತ್ತುಂಡೆ ಅಲ್ಪ ಕೇರಳ ಲಾಟ್ರಿ ದೆ ತೊಂಡ್ರೆ ಅಂದೆ ನಮ್ಮಿಡ್ ತೂಲೆ ನಮ್ಮೇರೆ ಲೆಪ್ಪುನು ಬಲ ಬಲ ಲಾಟ್ರಿ ದೆಪ್ಪೆರ ಬಲ ಅಂದೆ ಅಲ್ಪ ಲಾಟ್ರಿದ ಅಂಗಡಿ ಉಂಡು. ಸೊ ಲಾಟ್ರಿ ದೆಪ್ಪೆರ ಪೋಯಿನಮ್ಮ ನೇ ಗೈಸ್ ಲಾಟ್ರಿ ಲಾಟ್ರಿ ದೆತ್ತೊಂದು ಬತ್ತ ಯಾನ್ ದೆತ್ತೊನ್ನತ್ತು ಎನ್ನ ಅಕ್ಕಲ ಎನ್ನ ಅಮ್ಮೇರ್ಲ ಸೇರ್ದೆ ತೊನ್ನಿ. ಎಂಕ್ ಒಂದು ಪೂರ ನೆಟ್ಟು ಪೂರ ಇಂಟ್ರೆಸ್ಟ್ ಇಜ್ಜಿ. ಸೊ ದಾಯ ಪೊಕ್ಕಡೆ ಒಂದು ಲಕ್ಕುಲ್ಲ ಇಜ್ಜಿ ನಮಕ್. ಲಕ್ಕಂಡ ಲಕ್ಕ ಆತೆ, ಲಕ್ಕದ ಮಿತ್ತು ಲಕ್ಕದ ಮಿತ್ತು. ಏತ್ ಲಕ್ಷದ? ಸೊ ಒಂದು 75,000 ಒಂದು ದಾದೊಂದು ಏತಿ ಒಂದು. 75,000, 75 ಲಕ್ಷ, 75 ಲಕ್ಷ. ದಾದನ ಇಂಕ್ ಗೊತ್ತೊಂಜಿ ಕೈಸಿನ ಪೂರ ಇಂಕ್ ನೆತ್ತ ಗೊತ್ತುರ್ಲಿಜ್ಜಿ. ಮೂರು ಲಕ್ಷ. ಎ ಬಿ ಸಿ ಇಲ್ಲ ಗೊತ್ತುಜಿ. ಸೊ ಯಾ ಪನ್ಪುಲ್ ನೇಜಿ ಬೊಕ್ಕ ಎಂಗ್ ನೆಟ್ ಲಾಟ್ರಿ ಪೂರ ಇಂಟ್ರೆಸ್ಟ್ ಲೇಜಿ. ಲಕ್ ಇತ್ತನ ಲಕ್ಕುಂಡು ಆತೆ. ಇಂದು 40 ರುಪೀಸ್ ಸ್ಟಾರ್ಟಿಂಗ್, 40 ರುಪೀಸ್ಗೆ. ಸೊ 40 ರುಪೀಸ್ ಕ್ಲಿಯರ್ ಬರೋದಿಜ್ಜಿ. 40 ರುಪೀಸ್ ರಡ್ಡ್ ತೊಂಡ ಒಂಜಿ ಜನ ಕೈಟುಂಡು, ಒಂಜಿ ಜನ ಕೈಟುಂಡು. ಆ್ಯಂಡ್ ಈತೆ ಇಂದು ತೂಲೆ ಏರೆಗಣ ಗೊತ್ತಾಪುಣ ಅಂದು ಬನ್ನಗಲ ಟೋಲ್ ಗೇಟ್ ಗಡೆ ಬತ್ತ ರೀಚ್ ಆಯ. ನನ್ನ ವ್ಲಾಗ್ ನಾನು ಎಂಡ್ ಮಲ್ಪೆ. ಸೊ ಮುಲ್ತುಡು ನನ್ನ ಬೀಚ್ಗೆ ಆದುಪ್ಪು. ನನ್ನ ವ್ಲಾಗ್ ನಾನು ಎಂಡ್ ಮಲ್ಪೆ. ನಿಕ್ಲೆಗ್ ಈತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೇಟ ಬಾಯ್, ಸಿಯಾ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೇಟ ಬಾಯ್, ಸಿಯಾ, ಟೇಕ್ ಕೇರ್.